Hi guys, welcome back to my YouTube channel Akhilesh U Shetty. Guys, ಇನ್ನಿತ ವಿಡಿಯೋದ ವಿಶೇಷ ದಾದ ಪಂಡ ಇನಿ ಯಾನ್ ಎನ್ನ ಇನಿ ಸಂಡೆಲ ಅಂಚ ಇನಿ ಎನ್ನ ಸ್ಕಿಟ್ದ ಪ್ರಾಕ್ಟೀಸ್ ಆವೊಂದುಂಡು. ಅಂಚ ಎನ್ನ ಪುತ್ತೂರುಡ್ದು ಸೀದಾ ಸಂಟ್ಯಾರ ಸಂಟ್ಯಾರಡ್ ವಿನಾಯಕ ಭಜನಾ ಮಂದಿರ. ಇತ್ತೆ ಗೈಸ್, ಇತ್ತೆ ಸುಮಾರು ಜನ ಕಲಾವಿದರು ಮಾತ ಉಲ್ಲೆರ್, ಎಡ್ಡೆ ಕಲಾವಿದೆರ್ ಉಲ್ಲೆರ್ ಎಂಕ್ಲೆನ ಟೀಮುಡು. ಗಣರಾಜ್ ಅಂಚನೆ ಅಕ್ಷಯ್ ಕೆಮ್ಮೈ ಅಂಚನೆ ಸುಮಾರು ಜನ ಉಲ್ಲೆರ್, ಎಡ್ಡೆ ಟೀಮುಲ. ಅಂಚಿತ್ತೆ ಎಂಕ್ಲೆ ಒಂಜಿ ಅಜ್ಜ ಅಂದ್ ಪನ್ಪುನ ಅಂಚಿತ್ತಿನ ನಾಟಕದ ಒಂಜಿ ಪ್ರಾಕ್ಟೀಸ್ ಆವೊಂದುಂಡು. ಇತ್ತೆ ಗೈಸ್, ಇತ್ತೆ ಯಾನ್ ಪುತ್ತೂರುಡ್ದು ಸೀದಾ ಸಂಟ್ಯಾರ ಬತ್ತ್ ಸಂಟ್ಯಾರಡ್ದು ವಿನಾಯಕ ಭಜನಾ ಮಂದಿರ ಅಂದ್ ಅಂಚ ಅಲ್ಪ ಇತ್ತೆ ಇನಿ ಪ್ರಾಕ್ಟೀಸ್ ಆವೊಂದುಂಡು. ಸಂಡೆ ಅಲ್ಲ, ಅಂಚ ಇನಿ ಚೂರು ಒಂತೆ ಪೊರ್ತು ಇಪ್ಪುಂಡು. ಚೂರು ಇತ್ತೆ ಬನ್ನಗ ಇತ್ತೆ ಚೂರು ಲೇಟ್. ಇತ್ತೆ ಗೈಸ್, ಇತ್ತೆ ಅಕ್ಲೆನೊಟ್ಟಿಗೆ ಯಾನ್ ಇತ್ತೆ ಸೇರುನು. ಬಲೆ ಗೈಸ್, ಪ್ರಾಕ್ಟೀಸ್ ಎಂಚ ಆವೊಂದುಂಡು ತೂಕ. ಉಂದುವೆ ಗೈಸ್, ಗೈಸ್, ಉಂದುವೆ ವಿನಾಯಕ ಭಜನಾ ಮಂದಿರ ಸಂಟ್ಯಾರದ. ಗೈಸ್, ಸೇರ್ ಮತ್ತೆ ಎನ್ನ ಯೂಟ್ಯೂಬ್ ಸಬ್ಸ್ಕ್ರೈಬ್ ಆತಿಜರ್, ದಯಮಾಡಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಲೈಕ್ ಮನ್ಪಿ, ಶೇರ್ ಮನ್ಪಿ. ಬಲೆ ಗೈಸ್, ಲೈಕ್. मुझे पहचानो, मुझे पहचानो, कहाँ से आया? मैं हूँ डॉन, मैं हूँ डॉन, मैं हूँ डॉन, मैं हूँ, मैं हूँ, मैं हूँ डॉन. ದಾದವ್ಯ ಕಾರು ಒಂಜೆಂಟು ಬೈದಿರಿ ಕುಡನೆಲ್ಲ ಬಡಿಪಡ. ಸುಮೆ. ಪೋಪೆ ಎಕ್ಕ ದೊಂಕುದು ಸೂಪೆಗೆ. ಪೊಲೀಸ್ ನಾಲ್ ಪುಟ್ನಾಗ ಊರ ಬಾಯಿ ಪುಟ್ಪಿ. ಹಾತಿ ಹಾತಿ ನಿಜ ನಿಜ ದೇವರಿಗೆ ಆರು ವಸ್ತು ಕಾಕಲ ಪೂಜೆ. ಬೆಟ್ಟಿ ತಟ್ಟಿನ 500 ರೂಪಾಯಿ ತಗೊಂಡು, ಆ 500 ರೂಪಾಯಿ ಬಂದು ಅಂಚಿಂಜಿದ್ವಿ ಅಂಚಿಂಜಿದ್ವಿ. ಓ ಅವನ ಅಂಚಿಂಜಿದ್ವಿ, ಅವನ ಒಂಜಿ ಚರ್ಮದ ನಡೀತೇನೆ, ರಶ್ ಇತ್ತು. ಸೀದಾ ಅಡೆ ಪೋಯೆ, 500 ರೂಪಾಯಿ ಚೇಂಜ್ ಕೇಳಿ ಸುರುಕಾರ ಚುರ ಅಂತೇಳಿ ಚುರು ಸುರುಕಾರ ಚರಿಪಿರಿ ಮಾಡ್ತೇವೆ ಬುಕ್ಕ 500. ಈ ಹುಲಿ ಅವು 500 ರೂಪಾಯಿ 5 ನಿಮಿಷ ಒಂಜಿ ಸಲ ಮನ್ಪರೆ ಹಾಕೊಂಡಿದ್ದ. ಅವು ಎಂಚ ಅವು ಇಂಚ ಇಂಚ 500 ರೂಪಾಯಿ ಬೆಡ್ ಕಟ್ಟಿನ 500 ರೂಪಾಯಿ ಕಟ್ಟ. ಮೇರ್ನ ಪುದರ್ ಕೀರ್ತನಂದು. ಬೇರೆ ಬಾರಿ ಗಟ್ಟಿ ನಿದ್ರೆ ಆತುಂಡು. ತೂಲೆ, ಮೇರ್ಲೊಂಜಿ ನಾಟಕದ ಕಲಾವಿದೆರ್. ನಿಕ್ಕಿಂದು ಗೊತ್ತಿದ್ದಂತೆ ಜಾರ I ಕಟ್ತಾರೆ ಏನು ಅವೇ ಅವೇ ಒರಿ ಇಂಚ ಕೈದಿನ ಗೊತ್ತ ಕಲ್ಲು ಬೈದಿನಿ ಗೊತ್ತ ಅన్ని ಬುಕ್ ಜಾರ ಬುಕ್ ಜಾರ ಬಂತೆ. ಕೋಡೆ ಜಾತ್ರೆದಂತೂ ಕಲುವಳ ಮಲ್ತೊಂದು ಬಾಯತ್ತ ಹೌದಾಯಿ. ಅಂಚ ಅಂಚ ನಿಂಗ್ಲು ಪೂರ ಏನಾದ್ರು ಒಂಜಿ ನಮೂನೆ ತೂಪುನಿ. ಇಂಚ ಲಿಪಿತ್ತೆ ಒಂಜಿ ನಮೂನೆ ತೂಪುನ ಅತ್ತ. ಓ ಅಂಚ ನಿಂಗ್ಲು ಇತ್ತೆ ನಾನು ಒಂಜಿ ನಮೂನೆ ತೂಪುನಿ, ಒಂಜಿ ನಮೂನೆ ಪ್ರಶ್ನೆ ಕೇಳಿ ಸಂಶಯ ಪಡ ಮೇದ. ಕೇಳಿನ ಪ್ರಶ್ನೆ ಉತ್ತರ ಕೊಡು. ಇನ್ನು ನಿಂಗೆ ಇವರು ಯಾಕೆ? ಅವಂದು ಕೋಡೆ ಜಾತ್ರೆ ಅಲ್ಪ ದಾದ ನಾಟಕ ಗೊತ್ತಿರ ನಿಕ್ಕೆ? ಅವೇ. ಜಾತ್ರೆದ ಅಲ್ಪ ಅವೇ ಒಂಜಿ ವೇಳೆ ಪ್ಲೇಸ್ಮೆಂಟ್ ಅಂಚಿನ ನಮಗೆ ಕುಗ್ಗೆದ ರಾಮಿ. ಜಾತ್ರೆ ಸ್ವಲ್ಪ ಅವೇ ಏರ ಒರಿ ಕಲ್ಲು ಬೈದಿನಿ ಗಟ್ಟ. ಒರಿ ಕಲ್ಲು. ಅವು ಇದು ಈ ಕಟೀಲ್ ಬಾಂಬೆ ನಿಂಬೆ ನಮ್ಮ ಬೈಕು ಅವು ಆ ಟೈಮ್. ಪೊಯ್ ಪೊಯ್ ಪೊಯ್, ಚಾ ಬರ್ಕ, ಬಲೆ ಬಲೆ. ಹೂವು ಕತೆ. ಅವು ಲಾಸ್ಟ್ ಕ್ಲೈಮ್ಯಾಕ್ಸ್. ಕಾಮಿಡಿ ಪಚ್ಚು. ಅವು ಏರಿಂದ ನಿಕ್ಲೆ ಗೊತ್ತಾಂಡ? ನಮ್ಮಂಜಿ ಮಲ್ಲ ಕಲಾವಿದೆ ಗಣರಾಜ್ ಭಂಡಾರಿಂದ ಬಂಡದು. ತೂಲೆ, ಪೆತ್ತ ಅರ್ಕಂಜಿ ಬರ್ಲೆಕ್ಕ ಬರಂದುಲ್ಲೇರು. ಆರ್ಟಿಸ್ಟ್ ಬೆಂತಿ. ಆರ್ಟಿಸ್ಟ್. ನಮ್ಮ ದಾದ ಕಲ್ಪರ ಉಂಡಾಯ್ತು. ಲಕ್ಕುನಕುಲು ಕುಲ್ಲುನಕುಲು ಲಕ್ಕರಲ್ಲಿ ಅಟ. ಲಕ್ಕರೆ ಬಲ್ಲಿ. ಆರ್ಟಿಸ್ಟ್ ಹಾಕಲ್ಲ, ಕುಲ್ಲುನಕುಲು ಲಕ್ಕರೆ.